three, four. 1, 2, 3. 너 그래 너 요새 너 조금 이상해졌어 자꾸만 시도 때도. Hello, welcome back to my YouTube channel vlog with Deekshitha. ಇನ್ನು ಫೀಲ್ಡ್ ವರ್ಕ್ ಫಸ್ಟ್ ಡೇ ಆದಿತ್ತಿನ ಇದ್ದಾದ್ರೆ ಗ್ರೂಪ್ದಾಗ ಕುಲ್ ಬಂದಿತ್ತೇರು ಬೇಗ ಲಕ್ಕೊಡೋದು ಮನ್ಸು ಏನು 6:30 ದಂಚಿಗೆ ಲಕ್ಕದು 6:30 ಅದು 6:15 ದಂಚಿಗೆ ಲಕ್ಕದು ರಪ್ಪ ರಪ್ಪ ಪಿದಾಡ್ದು ಅವಲ ನಿದ್ರೆ ಕನ್ನಡ ಫ್ರೆಶ್ ಅಪ್ ಆದ ಶೋ ಕೊಡು ಒಂಜಿ ರೆಡಿ ಆದ ಪೋಕ್ ಅಂತ ಬಂದದ್ದು ಬೇಗ ಬೇಗ ರೆಡಿ ಆಯ 초등학교 영어 수업 시간에 배웠었던 현재 진행형 같아 하루에 10번 내 맘이 움직여 이상하고 아름다운 느낌이 좋아 걱정되고 보고 싶은 이런 기분은 현재 진행형 사실은 나도 뭐가 뭔지 잘 모르겠어 어쩌다 우리 여기까지 알 수 없는 ಬಾ ಹಾಯ್ ಹಾಂ ಇಡೀ ಬಿಲ್ಡಿಂಗ್ ಮುಲ್ಪ ಇಡೀ ಫುಲ್ ಫಾಗಡು ಮುರ್ಕುಡು ಹೋತಂಡು ದೇವರೇ ಈ ಬ್ಯಾಂಗ್ಳೂರು ಈ ಚಳಿಗೆ ಈ ಫುಲ್ ಹಾಂಡಲಕ್ಕೊಂದು ನಮ್ಮ ಫೀಲ್ಡ್ ಬಿದ್ದಾರ್ದ ಅಲ್ಪ ಮಾತ ಕುಡ್ಲಾಡಿಪ್ಪನಾಗ ನಿಯರ್ಲಿ 7 ಗಂಟೆಗೆ ಗೊತ್ತನ ಇಂಗೊಲ್ 10 ಗಂಟೆಗೆ ಒರಂಬರೆಗ ಅಂಜಲಿ ಸಹ ಒಂದಿತ್ತ ಬಟ್ ಬೇಗನೆ ಲಕ್ಕೊಂದಿತ್ತೆ ನಾನು ಅಟೀಲ್ ಮಲ್ದಿದ್ದು ಓಡುತ್ತನತ ಬಟ್ ಮೂಲ ಚತ್ತು ಬೇಗ ಲಕ್ಕದು 7 ಗಂಟೆ ಇತ್ತೆ ಸೊ ರಪ್ಪ ರಪ್ಪ ಬಿದ್ದಾಡ್ದು 7:05 ಆತಂದು ಚಳಿ ಮಾರೆ ಮುಲ್ಪ ಒಂಜಿ ಸೊ ಎಂಗಲ್ನ ಸೆಕೆಂಡ್ ಸೆಮ್ಡ್ ಲಾಸ್ಟ್ ಟೈಮ್ ಇದು ಫೀಲ್ಡ್ ಇಮರ್ಷನ್ ಇತ್ತೀನಿ ಅವು ಬೇತೆ ಕೊಡಿ ಪೋರೈತೀನಿ ಉಂದಿತ್ತೆ ಮುಲ್ಪನೆ ಲೋಕಲ್ ಪೋರೆಗ್ ಪಿದಾಯಿಲ್ಲ ಪೋರ ಉಂಡು ಈ ಸತಿ ಬಟ್ ಉಂದು ಲೋಕಲ್ ಪೋರ ಇಪ್ಪುನು ಆ್ಯಂಡ್ ಉಂಚ ಲೈಕ್ ಒಂಜಿ ದಿನ ವೀಕ್ಡ್ ಒಂಜಿ ದಿನ ವೆಡ್ನೆಸ್ಡೇ ಪೋದು ಬರ್ತೀನಿ ಫೀಲ್ಡ್ ವರ್ಕ್ ಸೊ ಇಂಕ್ಲೆಗ ಮೂಲೆ ಲೇಖಗೆ ತಿಕ್ಕದಂಡು ಇಂಗುಲು 5 ಜನ ಏನು ಅಕ್ಲು ವೀಡಿಯೋ ಬರ್ಪೇರೆ ಜಗೊತ್ತುಜ್ಜಿ ಬತ್ತಿನ ಅಕ್ಲೇನು ತೋಜಾವೆ ಬಿಕಾಸ್ ಮುಲ್ಪ ಎಂಕುಲು ವಿದೌಟ್ ಪರ್ಮಿಷನ್ ಏರ್ನೆಲ್ಲ ವೀಡಿಯೋ ಮಲ್ಪಲಾಗಿ ಮೂಲು ఉంది ಅತ್ತು ಓಲೆ ಬಟ್ ನಮ್ಮ ವಿದೌಟ್ ಪರ್ಮಿಷನ್ ಬರೆಜ್ಜಿ ಬಕ್ಕ ಅಕ್ಕಲ್ ಬತ್ತಂಡ ನಮ್ಮ ಮಲ್ಪಲಿ ಫುಲ್ ಎಲ್ಲ ಕೈ ತಡ್ಕೊಂಡು ನನ್ನ ಮೊಬೈಲ್ನ ದೊಂಗೊಂದುಂಡು ಚಳಿ ಇಟ್ಟು ಆತು ಚಳಿ ಅವಳ ಹೆಂಗೆ ಕಾಪುಜಿ ಮುಲ್ಪ ಚಳಿ ತಡತೊಂಡ್ರೆಗ್ಲ ಶ್ವೆಟರ್ಲ ದಪ್ಪದ ಶ್ವೆಟರ್ ಉಂಡು ಅವು ಪಾಣ ನರಕ ಸುಸ ಪೂರದ ಶ್ವೆಟರ್ ಪಾಡೋದು ಪೋಂದುಲ್ಲೆ ಸೊ ನಮ್ಮೊಂದು ತಿನ್ ಕಾಸುರು ಬೇಗ ಪಿದಾರ್ದ ಬಲೆ ಪಂದು ಊರಿಲ್ಲ ಬೈಜರಿಂಗಲ್ಲ ಟೀಮ್ದ ಕೂಲು ಯಾರು ಮಾತ್ರ ಆಗ್ಲೇ ಒಂದು ಟೈಮ್ ಸೆನ್ಸ್ ಉಂಡು ಬಂದಾಗ ಬೇಗ ಬರುವೇರೆ ಊರಿಲ್ಲ ಇಜ್ಜರು ನಮ್ಮ ಒಂಜಿ ಸುರುಕು ತಿನ್ಕ ಹಾಂ ये कौन है आर्यन I need royalty but the videos in which my presence is there. नहीं वो बाद में देखते हैं इसमें आया तो मिलेगा His partner. हाँ दीप्ति दीप्ति मांगे royalty. दीप्ति दीप्ति 10% शेयर देना पड़ेगा 3%. ಆತ ಬೇಗ ಪಿದಾಡ್ದು ಬತ್ತದು ಈಗುಳು ಇತ್ತೆ ಪಿದಾಡ್ನಿ ಮಾರೆ ಹಾಂ
ಎಂಗುಲು ಇತ್ತೆ ದಾದ ತಿಕ್ಕಂಡು ಪಂಡ ಟರ್ಮರಿನ್ ಪಂಡ ಪುಳಿ ತಿಕ್ಕಣೆ ये जिंदा है बोलो जिंदा है कौन जिंदा है ಸೊ ಎಂಗಲ್ನ ಎಂಗ್ಲೆಗ್ ಒಂದು ಪುಳಿ ಇನ್ನಿತ ಎಂಗಲ್ನ ದಿನ ಶುರು ಆಯ್ನಂಚ ಪುಳಿ ತಿಂದಿದ್ದು ಪುಳಿ ತಿಂಡ ಒಂಜಿ ಮುಲ್ಪ ದಾಲ ಪಂಡ ದಾಲ ಇಜ್ಜಿ ಜಸ್ಟ್ ಅವು ಕನ್ಸ್ಟ್ರಕ್ಷನ್ ಆವು ಒಂದುಂಡು ನನಲ ಲೇಕ್ದ ನನಲ ಬೇಲೆ ಉಂಡು ಆ್ಯಂಡ್ ಸಾರಿ ಎನ್ನ ಫ್ರೆಂಡ್ಸ್ ನಕುಲು ಹಿಂದಿ ಪಾತ ನಕುಲು ಸೊ ಎನ್ನ ಬ್ಲಾಗಡ್ ಹಿಂದಿ ಇನ್ಕ್ಲೂಡ್ ಹಾಕೊಂಡು ಬಿಕಾಸ್ ಏನು ಬೇತಕಲ್ ನೋಟಿಗೆ ಇಂಟರಾಕ್ಟ್ ಮಾಡ್ಕೊಂಡು ಹಾಕ್ಲಿ ಬೇತ ಭಾಷೆ ಬರ್ಬೋದು ಆ್ಯಂಡ್ ತುಳು ಚೂರು ಬಂದ್ ಕೊರೋಲೆ ಆತೆ ಸೊ ಏರೆ ತೂದಿತ್ತಲ್ಲ ಸುಡುಕೆ ಬಂದೆ ಸಾರಿ ಬಟ್ ಯಾನ್ ಪಾತ್ರನು ತುಳುಟೆ तुम्हें ही छाता से बाहर कर देंगे ಉಂದಾಯ್ಬಕ ಎಂಕುಲಿತ್ತೆ ಒಂಜಿ ಫುಲ್ ರೌಂಡ್ ಬರೋಂದುಲ್ಲ ಲೈಕ್ ಫುಲ್ ರೌಂಡ್ ಬರ್ಕ ಅಂತ ಬಂದದ್ದು ನೆಟ ಒಂಜಿ ಎಲ್ಲಿಯ ಟೆಂಪಲ್ ಉಂಡು ಬಕ ಲೇಕ್ ಬುಂಡ ಬಕ ಅದ್ದಾಲೇಜಿ ಕುತ್ತಾ ಹೇ हाय एक्चुअली ये तो छोटा टेंपल है वो बड़ा बना रहे हैं लोग नीचे छोटा सा टेंपल है ना लोकल इतने नहीं मिलेंगे यार ಹಿಲ್ಲಿಯ ಟೆಂಪಲ್ ಉಂಡು ಇವಾಗ ಒಂದು ಫುಲ್ ಇಂಕ್ಲೆ ಲೇಕ್ ತಿಕ್ಕಿದ್ದೀನಿ ಬಟ್ ನಾನೆಲ್ಲ ಕನ್ಸ್ಟ್ರಕ್ಷನ್ ಆಗಿ ನಡೆದಾದ್ರೆ ದಾಲ ಬಣ ದಾಲ ಇಜ್ಜಿ ಬಟ್ ಶೋಕ್ ಉಂಡು ಅದನ್ನು ತಿಕ್ಕಿದ್ದುಂಡು ತೂಕ ಒಂದು ರೋಸ್ ಇಲ್ಲಿ ರೋಸ್ ಬರ್ಪುಣತ ಐತ ಗಿಡ ಫುಲ್ ಬಾವಲಿಲ್ ಮಾರೆ ಈತ್ ಬಾವಲಿಲ್ ಉಂಡು ನೆಟ ಮಿತ್ ದಾದ ಪಂಡ ಇನಿದಾಲ ತಿಂಚಾಂಡು ಎಂಗಲ ಒಂದು ಫೀಲ್ಡ್ ವರ್ಕ್ ಬೇತೆ ಜಸ್ಟ್ ಹೋದ್ ಅಬ್ಸರ್ವ್ ಮಲ್ಪರೆಗೆ ನಾನು ನೆಕ್ಸ್ಟ್ ವೀಕ್ ಮೇ ಬಿ ಎಂಕ್ಲೆಗ್ ವಿಲೇಜ್ ದಕ್ಕಲ್ನೊಟ್ಟು ಪಾತೆರೆ ತಿಕ್ಕು ಆತೆ ಇದು ದಾಲ ಇಜ್ಜಿ ಸೊ ಇತ್ತೆ ಎಂಗುಲ್ ಪಿದಾಡ್ನಿ ವಾಪಸ್ ಇಲ್ಲ ಐ ಮೀನ್ ಹಾಸ್ಟೆಲ್ಗೆ ಪೋಂದುಲ್ಲ ತೂಕ ಬ್ಲ್ಯಾಕ್ ತೋರಿಸ್ಬ ನಾನು ಮಾರ ಆ್ಯಕ್ಚುಲಿ ಇಂಕುಲು ಆ ಪ್ಲೇಸ್ ಹಿಡ್ದು ವಾಪಸ್ ಬರ್ತಾ ಇಡೆಗೆ ಇಂಕ ನಾ ಕಾಲೇಜಿಗೆ ಆ್ಯಂಡ್ ಇತ್ತೆ ದಾದ ಪಂಡ ದಾದ ರೂಮಿಗೆ ಹೋಗ್ತೀನಿ ತೂವೋಡ ಆಂಡ ಚಾ ಪರೋಡು ಬಂದಿಲ್ಲ ಸೊ ಇಂಕುಲು ವೇಟಿಂಗ್ ರೂಮ್ ವೇಟ್ ಮಾಡ್ತಂದಿಲ್ಲ ಅದೇ ಪಂಡ ತಿಲಕನ್ನ ಇಂಗ್ಲೆಂಡ್ ಬತ್ತದ ಬಿಡ್ತು ಪೋಯರು ತಿಲಕ್ ಬಯ್ಯಲೆಪ್ಪನು ಆರ್ ಮಸ್ತ್ ಮಲ್ಲ ಇಂಗ್ಲೆಂಡ್ ಸೊ ಆರು ಬತ್ತದ ಮುಲ್ ಬಿಡ್ತು ಪೋಯರು ಇತ್ತೆ ನನ್ನ 2 ಜನ ಉಳ್ಳೇರು ಎಂಗ್ಲೇ ಒಂಜಿ ಪ್ಲಸ್ ಅದ ಮೇಡಮ್ ಮುಲ್ಪ ನಿಪ್ಪು ನಡೆದಾದ್ರೆ ಇಂಗ್ಲಿ ಗಾಡಿ ಇಟ್ಕೊಪ್ಪಿನಿ ಪಣ ಆರು ಪಾಪ ಟ್ರಿಪ್ ಮಲ್ತದ್ದು ಇಲ್ಲೇ ತುಂಬೋಗ್ತೀನಿ ಸೊ ಇತ್ತೆ ಆಂಡ ಚಾ ಪರೋಡು ಕಾಣು ಬೇಗ ಲಕ್ಕದೆ ಮರೆ ನಿದ್ರೆ ಬತ್ತೆ ಸಮಟ್ ಆತುಜಿ ತೂಡು ನಿದ್ರೆ ಬತ್ತನ ಪೋಜೆಪ್ಪು ಈಜಿನ ಎಡಿಟಿಂಗ್ ಮಲ್ಪಡು ಕೋಡೆ ಏನು ಆಲ್ಮೋಸ್ಟ್ ಇತ್ತೆ ಎಡಿಟಿಂಗ್ಸ್ ಮಸ್ತ್ ಮಲ್ತೊಂದುಲ್ಲೆ ಅದರ ಪಣ ಪೊಕ್ಕಡೆ ದಾಯಿಗೆ ಬಿಡ್ಪಿನಿ ಲಾಸ್ಟ್ ಟೈಮ್ ಬೇತೆ 1 ಮಂತ್ ಆಯ್ಬೇಕು ಏನು ಮುಂಚೆ ವೀಡಿಯೋ ಪಾಡಿ ಸೊ ಎನ್ನ ಮಿಸ್ಟೇಕ್ ಇಪ್ಪು ಬಕ್ಕ ಜನಕ್ಲಿಗ್ಲ ತೂಡು ಪಂದು ಮಾತು ಇಪ್ಪುನದು ಸೊ ತೂಕ ಆ್ಯಂಡ್ ತಲೆಜಿ ತೂಕ ಪೋಯ್ ಸೂಕ 2 साल पहले हम नाइट में देखो ಇಂಕುಲ್ ಬರ್ತೈತೆ ಚಾ ಪರ್ರೆ ಚಾಯ್ ಚಾನೊಂಜಿ ಬಿಟ್ರೆ ಅಪ್ಪಡ ಚಾ ಎಸ್ ಫೈನಲಿ ಯಾನ್ ಬ್ಯಾಕ್ ಆ್ಯಕ್ಚುಲಿ ದಾದ ಪಂಡ ಯಾನ್ ಏನೇ ಇಂಟ್ರೆಸ್ಟ್ ಆಯ್ನ ದಾಲ ಇಪ್ಪು ನಮಗೆ ತೋರ ತಿಕ್ಕೊಂಡು ಲೇಕ್ ಪಣ ಇಂಚೆ ಇಪ್ಪು ಪೂರಾ ಎಕ್ಸ್ಪೆಕ್ಟೇಷನ್ ಆ್ಯಕ್ಚುಲಿ ಹರ್ಟ್ಸ್ ಸೊ ಹೋಯ್ಬೇಕಾ ಗೊತ್ತಂಡು ಅವು ನಾನೆಲ್ಲ ಕನ್ಸ್ಟ್ರಕ್ಷನ್ ಒಂದಿಪ್ಪುನ ಆ್ಯಂಡ್ ಸ್ವಲ್ಪ ದಾಲ ಬಟ್ ತೂಕ ನಾನೆಲ್ಲ ಒಂದು ಜಸ್ಟ್ ಎಂಗ್ಲಿಗೆ ಅಬ್ಸರ್ವೇಷನ್ ಇರ್ತೀನಿ ಸೊ ನೆಕ್ಸ್ಟ್ ಹಿಡ್ದು ತೂಕ ದಾದ ಮಾತಾಡೋದು ಆ್ಯಂಡ್ ಮುಟ್ಟ ಹಿಡಿದು ಅದ್ರ ಬೇಗ ಬೇಗ ಪಾಪ ಕೆಲವೇರು ಮತ್ತೆ ಫುಲ್ ಟ್ರಾಫಿಕ್ ಹಿಡ್ ಮಾತಾ ತಿಕ್ಕೊಂಡು ಬುಡ್ದೇರು ಪಾಪ ಫುಲ್ ರೀಚ್ ಆನಾಗನೆ 2 hours 3 hours ಮುಟ್ಟ ಪೋತುಂಡು ಅದೇ ಯಾನ್ ಒಂಜಿ ಸಾರಿಗೆ ಏನು ಪಂಡ ಆತ್ ಇಂಟ್ರೆಸ್ಟಿಂಗ್ ದಾಲ ಇಜ್ಜಾಂಡ ಬಟ್ ಯಾನ್ ಇಂಚ ಪೋಯೆ ಅಂತ ಪಂದದ್ದು ಯಾನ್ ಒಂಚಿ ತೋಜಾಯಿನಿ ಸೊ ದಾದ ಪಂಡ ಅದಕ್ಕೆ ನೆಕ್ಸ್ಟ್ ವೀಡಿಯೋಸ್ ಬ್ಲಾಗ್ಸ್ ಯಾನ್ ನಾನೆಲ್ಲ ಎಡೆಡ ಕಂಟೆಂಟ್ ಕೊರೆ ಟ್ರೈ ಮಲ್ಪ ಆ್ಯಂಡ್ ಇನ್ನಿತ ವೀಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮಲ್ಪಲೆ ಥ್ಯಾಂಕ್ ಯು ಸೋ ಮಚ್ ಎನ್ನ ಬ್ಲಾಗನ್ನು ಲಾಸ್ಟ್ ಮುಟ್ಟದು